ಹಾಯ್ ಗಾಯ್ಸ್, ಮಾತ್ರ ನಮಸ್ಕಾರ. ಯಾನಿಕ್ಲೆ ಮೋಕೆದ ಪ್ರಸಾದ್ ಬಿರುವ. ಸೊ ಇನ್ನೊಂದು ವೀಡಿಯೋಸ್ ಮಾಡ್ತೊಂದಿಲ್ಲ ಅವು ದಾದ ವೀಡಿಯೋಸ್ ಪಂಡ ದುಬೈದ ಫ್ರೆಶ್ ಖರ್ಜೂರ ಮೂಲು ತೈಪವನಿಕ್ಲೆ ಫ್ರೆಶ್ ಖರ್ಜೂರ I think juice ಮಾಡ್ತೊಂದಿಲ್ಲ ಉಂಟೆ ಕೊಯ್ದು ಒಂಜಿ ಪಂಡದನು ಅಡೆಗೆ ಕೊಯ್ದು ಟೇಸ್ಟ್ ಮಲ್ಪೊಲಿ ಒಲೆ. ಆ ಸೂಪರ್ ಎಡ್ಡ ಟೇಸ್ಟ್ ದುಬೈದ ಫ್ರೆಶ್ ಖರ್ಜೂರ. ಆನೆ ಮಿತು ಮಿತು ಮಸ್ತ್ ಉಂಡು, ಮಸ್ತ್ ಉಂಡು ಮಾತ್ರ ಉಂಡು. ಓಕೆ, ಫ್ರೆಶ್ ಖರ್ಜೂರ ಕೊಯ್ಯರೆ ಏಕ್ಲ ಕುಂಟೆ ಪೋಂದಿಲ್ಲ ಬಿತ್ತು ಕಿನ್ನಿ ಹೋದಂದ ಅಂಚ ಆಯ್ತಾ ಮಾರೆ ದೊಡ್ಡ ದೊಡ್ಡ ಮಾರೆ ಕಂತು ಏದೊಂದು ಅವು ಒಂಜಿ ಗೊತ್ತುನ ಉಂಡು ಇವ್ರೆ ಕಲಿಊರ ಓಪನ್ ಕಲಿಊರ ಅಜ್ಜತ್ತನ್ನ ಕಲಿಊರ ಕಂದಲ ಫರ್ಕಂಡು ಎಂಚ ಕಲಿ ಚೀಪೆಂಡ ಪುಲಿಂಡ ಇತ್ತ ಚೀಪೆ ಬೊಲ್ಪುದಾತ ಚೀಪೆಂಡು ಚೀಪೆಂಡ ಎಂಗ್ಲೆಂಡ್ ಒಂಜಿ ಲೀಟರ್ ಕೊರ್ಲ ಏಪಲ ದಿಕ್ಕುನೆ ಏಪಲ ಕಾಂಡ ಇಂಜ ಬೈಯಣ 3 ವಾರ ಏಪಲ ಅತ್ತೆ ನಿನ್ನ ಮುಡ್ತೇದ ಟೈಮ್ ಪೂರ ಏತ್ ಗಂಟೆ ಏಪಲ ತಿಕ್ಕುಜ ಮಾರೆ ಇದಾರೆ ಲೇಟ್ ಬೈಯಟ್ಲ ಆಜಂಟಿ ಆಜಂಟೆ ಆಜಂಟೆಗ ಬಕ ಇದಾರೆ ಲೇಟ್ ಏರಗಳ ಕಲಿ ಓಡ್ತನ ಕಾಂಟ್ಯಾಕ್ಟ್ ಮಾಡ್ಲೆ ಕಲಿ ಓಡಿತನ ಕ್ಲಿಯರ್ ಅಂದಲ್ಲ ಇತ್ತಲ್ಲ ಅವ ಕಿನ್ನಿ ಬೆಸ್ಟ್ ಆಗಿ ಬರ್ತಾರೆ. ಇತ್ತೆ ಅಂಕಲ ಕಿನ್ನಿ ಕೊಯ್ಯೊಂದುಲ್ಲೆ ಫ್ರೆಶ್ ಖರ್ಜೂರ ಪೂರ ಪರಂದುದಿನ ಆಲ್ಮೋಸ್ಟ್ ಪರಂದುದಿನ ಪೂರ ಕೆಲವು ತಿರ್ತು ಬೂರ್ತುಂಡು ತುಲೆ ತೂವಲ್ಲಿ ಅಲ್ಪದಂದು ಇಜ್ಜತೆ ಕೂಡೊಂದಲ್ಲ ಇಜ್ಜತ ದೊಡ್ಡ ಬಿನಿ ಇಜ್ಜತ ಮಾರೆ ಕ್ಯಾಚ್ ಕ್ಯಾಚ್ ಆ ಒಂಜೊಂಜಿ ಒಂಜೊಂಜಿ ಆ ಓಕೆ ಬಾರಲ್ಲ ದೆ ಎಂಕಲ ಕಿನ್ನಿ ದೆ ಕೊಯ್ಯದೆ ಫ್ರೆಶ್ ಖರ್ಜೂರ ಸ್ವೀಟ್ ಉಂಡು, ಬಾರಿ ಸ್ವೀಟ್ ಉಂಡು. ಬೆಲ್ಲ ದೊಡ್ಡದ ಹಿಂದಿ ಫಲ ಅಲ್ಲ ಬೆಲ್ಲ ಕಿನ್ನಿ ಬೆಲ್ಲ ಸ್ವೀಟ್ ಬರ್ಕೊಂಡವು ದೊಡ್ಡ ಕಿನ್ನಿ ಅಲ್ಲ ದೊಡ್ಡ ಸೂಪರ್ ಟೇಸ್ಟ್ ಮಾರೆ ಫ್ರೆಶ್ ಖರ್ಜೂರ ಅಂದ ದುಬೈ ದುಬೈ ಬಲ್ಲೆ ಮಾತಿರಲ್ಲ ಫ್ರೆಶ್ ಖರ್ಜೂರ ಹೊಡಿತದ ಅಂದವೇ ಕಲಿಮೂರ್ದಾಂಡ ಕಲಿಮೂರ್ದಾಂಡ ಓಂಡು ಮಾರೆ ಕುಜಿಲಿ ಉಂಡು, ಕುಜಿಲಿ ಕಾಯ್ತ ಕುಜಿಲಿ ಉಂಡು, ಕುಜಿಲಿ ಉಂಡು. ಅವು ಇದಲ್ಲ ಪಿರಾಡ್ ನೇಲುಜಿ ಮಿತ್ತುದ ತಿರ್ತುಂಡ ಓನುಂಟು ಮಾರೆ ಅವಳು ಇದು ಅರ್ಥನ ಮಾರೆ ಅವು ಮಿತ್ತು ನೇಲದುಂಡು ನೇಲದುಂಡ ಏಕಲು ಪರ್ಪುಣ ಇತ್ತು ಮಾರೆ ಅರ್ಧ ಗಂಟೆ ಕಲಿ ಬರೋ ಇಂದಿನ ಕಲಿ ಅರ್ಧ ಗಂಟೆ ಬರ್ಪುಣ ಕಲಿ ಒಟ್ಟು ಪತ್ರ ಪತ್ರ ನಂದು ಪತ್ರ ಎಲ್ಲ ಮಾರೆ ಎಲ್ಲ ಎಲ್ಲ ಓಕೆ. ಇತ್ತೆ ಎಂಗಲ ಕಿನ್ನಿ ಕೊಯ್ಯದಲ್ಲಿ ಫ್ರೆಶ್ ಖರ್ಜೂರ ನೆತ್ತೆ ಎಂಕ್ಲು ಜ್ಯೂಸ್ ಮಲ್ಪ ಓ ತೂಕ ಪಾಪ ಕಿನ್ನಿ ಕೊಂಚೂರು ಸೊ ತೂಲೆ ಫ್ರೆಶ್ ಖರ್ಜೂರ ದುಬೈದ ಫ್ರೆಶ್ ಖರ್ಜೂರ. ಸೊ ನೆಕ್ಸ್ಟ್ ಜ್ಯೂಸ್ ಮಲ್ಪುಗ ಪೂರ ಏನಿಟ್ಟು ಮೀನು ಪತ್ತೊಲಿ ಮಾರದ ಮೀನು ಪತ್ತೊಲಿ ಬೇರೆ ರಾತ್ರಿ ಮೀನು ಮಾತ್ರ ಪತ್ತೊಲಿ. ಓಕೆ, ನಮ್ಮ ನನ್ನ ಬೊಕ್ಕ ತಿಕ್ಕಗ ಜ್ಯೂಸ್ ಮಲ್ಪುಗ ನೀನು ಪತವೈ ಚೂರು ಕ್ಲೀನ್ ಮಲ್ತೆ ಫ್ರೆಶ್ ಜ್ಯೂಸ್ ಮಲ್ಪುಗ ಖರ್ಜೂರದ. ಸೊ ಅವಳು ತಿಕ್ಕಗ ಸೊ ತೂದಿಪ್ಪರ ಕಡೆ ಖರ್ಜೂರ ಕೊಯ್ದಿತ್ತರ ಅಲ್ಲೇ ಮೂಲುಂಡು ಫುಲ್ ಕ್ಲೀನ್ ಮಲ್ತ ರೆಡಿ ಮಲ್ದ. ಸೊ ಇತ್ತ ಇನ್ನು ಫುಲ್ ಲೆಕ್ಕ ಪಾಡುವ ಫ್ರೈ ಮಾಡ್ತಾರೆ ಮಿಕ್ಸಿ ಪಾಡುವ ಬೀಚ್ ಕೂಡ ಲೆಕ್ಕ ರೆಡಿ ಮಲ್ಪ ಫ್ರೆಶ್ ಖರ್ಜೂರ ಫ್ರೆಶ್ ಕೊಯ್ತೋಣತನ ಇತ್ತೆ ಕೊಯ್ತೋಣತನ ಇತ್ತೆ ಇಲ್ಲ ಎಂಚೊಂದು ಇಲ್ಲ ಖರ್ಜೂರ ಬೋಂಡ ಕಾಂಟ್ಯಾಕ್ಟ್ ಮಲ್ಪಲೆ ದುಬೈದ ಪಾರ್ಸಲ್ ಮಲ್ಪುಗ ಬೇರೆಗಳ ಬೋಂಡ ಪರ್ಲೆ ಖರ್ಜೂರ ಬೋಂಡ ಫ್ರೆಶ್ ಖರ್ಜೂರ ತಿಕ್ಕೊಂಡು ದುಬೈ. ಸೊ ಐಕ್ ಖರ್ಜೂರಾಗ ಈ ಪೇರ್ ಪೇರ್ ಬೋಡು ಬೊಕ್ಕ ಅಂತ ನೀರು ಬೋಡು ಬೊಕ್ಕ ಸಕ್ಕರೆ ಬೋಡೊಂದಿಜ್ಜಿ ಚೂರು ಪಾವಡ ಚೂರು ಅಂದ ಆಲ್ರೆಡಿ ಖರ್ಜೂರ ಚೀಪೆ ಚೀಪೆ ಉಂಡು ಚೂರು ಲೈಟ್ ಮಾಡ್ಲ ಬೋಡಾಟ ಪಾಡೋನಲ್ಲಿ ಗೊತ್ತಿಲ್ಲ ಬೊಚ್ಚಿ ಸಕ್ಕರೆ ಕಡಿಮೆ ಸಕ್ಕರೆ ಜಾಸ್ತಿ ಅಂಚ ಖರ್ಜೂರ ಆಂಡು ಬೊಚ್ಚಿದ ಪೂರ ಆಂಡು ಐಕ್ ಪೇರ್ ಪಾಡ್ತಾರೆ ನೆಕ್ಸ್ಟ್ ಪೇರ್ ಪಾಡ್ಯ ಕೊಂತೆ ಸಕ್ಕರೆ ಪಾಡ್ತಾರೆ ಕೊಂತೆ ಯಾವುದು ಜಾಸ್ತಿ ಬೋಡುದು. ಓಕೆ ಮೂರು ಯಾವ ಓಕೆ ಗ್ರೈಂಡ್ ಮಲ್ಪುಗ ಗ್ರೈಂಡ್ ಮಲ್ಪ ಎಂಕ್ಲ ರೆಡಿ ಆಂಡ್ ಫ್ರೆಶ್ ಖರ್ಜೂರ ಜ್ಯೂಸ್ ರೆಡಿ ಆತುಂಡು ರೆಡಿ ಫ್ರೆಶ್ ಖರ್ಜೂರ ಜ್ಯೂಸ್ ನಮ್ಮಲ್ಲಿ ಪೋದಿತ್ತೆ ಖರ್ಜೂರ ಅವರ ಬತ್ತಾತ ಫ್ರೆಶ್ ಖರ್ಜೂರ ಮರಡ್ದಿತ್ತೆ ದೆತ್ ಬತ್ತನಾತೆ ಬತ್ತದ ಮೂಲ ಜವನೇರು ಜ್ಯೂಸ್ ಮಲ್ತಿದ್ದೇರು ಖರ್ಜೂರ ಜ್ಯೂಸ್ ಫಸ್ಟ್ ಟೈಮ್ ಬರ್ಪುಣ ಅಲ್ಲ ಈತ್ನೆಟ್ಟ ಬರ್ತಜಿ ಖರ್ಜೂರ ಮಸ್ತ್ ತಿಂತೆ ಅಂಡ ಜ್ಯೂಸ್ ಇನಿ ಫಸ್ಟ್ ಟೈಮ್ ಮಿಲ್ಕ್ ಶೇಕ್ ಪೂರ ಮಲ್ತಿದ್ದೇರು ತೂಕ ಎಂಚ ಆಪುಂಡು ಎಂಚ ಉಂಡು ಅಲ್ಲ ಟೇಸ್ಟ್ ಮಲ್ತು ಬರ್ಪೇತೆ ಓ ಇಂದು ಚಿಕ್ಕು ಚಿಕ್ಕು ಜ್ಯೂಸ್ ಸೇಮ್ ಟೇಸ್ಟ್ ಬರ್ಪುಂಡು ಅಂಡ ಬಾರಿ ಎಡ್ಡೆ ಉಂಡು ಮಾತ್ರ ಎಡ್ಡೆ ಆತುಂಡು ಎಡ್ಡೆ ಟೇಸ್ಟ್ ಉಂಡು ಚಿಕ್ಕುದ ಲೆಕ್ಕನೆ ಹಾ ಚಿಕ್ಕುದ ಲೆಕ್ಕನೆ ಫ್ಲೇವರ್ ಪೂರ ಚಿಕ್ಕುದ ಲೆಕ್ಕನೆ ಖರ್ಜೂರ ತಿಂದು ಮಾತ್ರ ಈತ್ನೆಟ್ಟ ಗೊತ್ತಿದ್ರು ಇನಿ ಜ್ಯೂಸ್ ಲ ಬಾರಿ ಬಾರಿ ಖುಷಿ ಓಕೆ ಟೇಸ್ಟ್ ಮಲ್ತೇರೆ ಎಂಕಲ ಅಜೇರು ಸೂಪರ್ ಟೇಸ್ಟ್ ಮತ್ತೆ ಚಿಕ್ಕುದಾನೆ ಸೇಮ್ ಫ್ಲೇವರ್ ಇತ್ತೆ ಎಂಕಲ ಟೇಸ್ಟ್ ತೂಪ ಎಂಚ ಉಂಡು ಸೂಪರ್ ಮಾರೆ ನಿಜ ಸತ್ಯ ಆಪುಂಡು ದಾಲ ಸುಳ್ಳತ್ತು ನಿಜ ಸೂಪರ್ ಟೇಸ್ಟ್ ಉಂಡು ಜ್ಯೂಸ್ ಸೂಪರ್ ಊರುಡು ಬರ್ನಲೆ ಕೊನೆ ಆಪುಂಡು ಓಕೆ ಖರ್ಜೂರ ಟೇಸ್ಟ್ ತೂಯೇರು ಅಜೇರ್ಲ ತೂಯೇರು ಎಂಕುಲ ತೂಯ ಸೂಪರ್ ಟೇಸ್ಟ್ ಒಂಜಿ ಚಿಕ್ಕುದ ಫ್ಲೇವರ್ ಸೂಪರ್ ಟೇಸ್ಟ್ ಬೈತುಂಡು ಸೊ ಈ ವಿಡಿಯೋಸ್ ವಿಡಿಯೋಗೆ ಏನು ಮಲ್ತೊಂದುಲ್ಲ ಬೇರೆ ಇಷ್ಟ ಆದಿತ್ತ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಇಂಚೆನೆ ನನ್ನ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಎಂಕ್ಲೆಗ್ ಎಡ್ಡೆ ಎಡ್ಡೆ ವೀಡಿಯೋಸ್ ಮಲ್ಪರೆ ಓಕೆ ನೆಕ್ಸ್ಟ್ ವೀಡಿಯೋ ಎಂಕ್ಲ ಒಂಜಿ ಗೇಮ್ದ ವೀಡಿಯೋ ಮಲ್ತೊಂದುಲ್ಲ ಸೊ ಐಲ್ಲ ತೂಲೆ ಶೇರ್ ಮಲ್ತೊಂದಿಪ್ಪಲೆ ಓಕೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ ಸೊಲ್ಮೆರು.